ನಮಸ್ಕಾರ. ನಾನು ಹರಿಕಾಂತ್ ಕಾಸರಗೋಡು. ಜೈ ತುಳುನಾಡು ಕಾಸರಗೋಡು ಹೆಗ್ಗೆದ ಗುರಿಕಾರ್. ಕೇರಳ ಕರ್ನಾಟಕ ರಾಜ್ಯ ರಚನೆ ಅದು എനിക്ക് 75 ವರ್ಷ ಕರಿಂಡಲ್ಲ. ನಮ್ಮ ತುಳು ಸಂಸ್ಕೃತಿ ಕಲೆ ನೆಕ್ಕು ದೇಶ ವಿದೇಶಡು ಭಾರಿ ಮಾನಾದಿಗೆ ಉಂಟು. ಆಂಡ ಇನಿ ಮುಟ್ಟಲ್ಲ ನಮ್ಮ ಭಾಷೆಗೆ ಕೇರಳ ರಾಜ್ಯ ಆವಡು ಅಂಜನೆ ಕರ್ನಾಟಕ ರಾಜ್ಯ ಆವಡು ಮಾನಾದಿಗೆ ತಿಕ್ಕುದೀಸ್. ಜೈ ತುಳುನಾಡು ಸಂಘಟನೆ ಕೆಲವು ವರ್ಷದಿಂಚಿ ಈ ಬಗೆಟ್ಟು ಹಕ್ಕೊತ್ತಾಯ ಮಲ್ತೊಂದು ಬರೋದುಂಟು. ಈ ನಿಟ್ಟಿಡು 13ನೇ ತಾರೀಕು ಐತಾರ್ದಾನಿ ಕಾಂಡೆ 6 ಗಂಟೆಲ್ದು ರಾತ್ರಿ 16 ಗಂಟೆ ಮುಟ್ಟ #, ತುಳು ಅಫಿಷಿಯಲ್ ಇನ್ KA _KL ಪನ್ಪಿ ಟ್ವಿಟ್ಟರ್ ಅಭಿಯಾನಡು ರಡ್ಡು ರಾಜ್ಯಡ್ಲ ತುಳು ಭಾಷೆ ಅಧಿಕೃತ ಭಾಷೆ ಅವಡು ಪಂದು ಗಟ್ಟಿ ಸೊರಟು ಹಕ್ಕೊತ್ತಾಯ ಮಲ್ಪರೆ ಮಾತೆರ್ಲ ಒಟ್ಟು ಸೇರಿದು ಈ ಟ್ವಿಟ್ಟರ್ಡು ಪಾಲುಪಡೋಡು ಪಂದು ಭಿನ್ನಪ್ಪು. ಜೈ ತುಳುನಾಡು.